ಸೊ ಹಾಯ್ ಹಲೋ ನಮಸ್ಕಾರ, ವೆಲ್ಕಮ್ ಟು ಮೈ ಚಾನಲ್ ಗೈಸ್. ಸೊ ಆಫ್ಟರ್ ಲಾಂಗ್ ಟೈಮ್ ಓಲೆ ನನ್ನ ಬ್ಲಾಗ್ ತೊಗೊಂಡಿಲ್ಲಾಡು ಇನ್ನಿತ್ತ ಇನ್ನೊಮ್ಮೆ ಮೆತ್ತಾದ ಓಡೆ ವೈದಿನಿ ಬಂದು ಕೇಂಡ ಹೆಂಗೆ ಕೊಂಚ ಹೋಸ್ಟಿಂಗ್ ಉಂಡು ನಿಂತು ಕೊಟ್ಟರೆ ನನ್ನ ಸೀನಿಯರ್ ಅಕ್ಕನ ಫ್ಯಾಮಿಲಿ ಇದ್ದಾನೆ ಅನ್ಸದು ಹೋಸ್ಟಿಂಗ್ ಬೈದು ತುಕ ಒಂಚೂರು ಮೂಲು ಅದ ಕ್ಲಿಪ್ ಕ್ಯಾಪ್ಚರ್ ಮಾಡ್ಪರೇಣ ಬಂತು ಅಲ್ಲಿಗೆ ಬೇಲೆ ನೀನು ಸಾಧಾರಣ ಹಿಂಗೆಲ್ಲ ವೈಟ್ ಮಿಸ್ ಆಯ್ತು ನಿಂತೆ ಅಂಚೆ ನಿಕ್ಕಲ್ದ ಅದ ಮತ್ತೆ ಗೇಮ್ ಒಬ್ಬ ಎಂಚ ಇಪ್ಪು ಹೋಸ್ಟಿಂಗ್ ಮಾತು ತೂಲೆ ಕಮೆಂಟ್ ಮಾಡ್ಪ್ಲೆ ಅಂಚೆ ನಿಕ್ಲೆ ಬುಕ್ ಮಾಡ್ತಾರೆ ತನ್ನ ಬುಕ್ ಮಾಡ್ಪ್ಲೆ ಮನೊಂದು ಬ್ಲಾಗನ್ನು ಸ್ಟಾರ್ಟ್ ಅಂಬುಗ ನಾನು ಗೈಸ್ ಇಂಟರ್ ಮಧ್ಯೆ ಗಿಫ್ಟಿಯ ಅದು ರೆಡಿ ಆಗಿಲ್ಲ ಅಲ್ಪ ಅಲ್ಲಿ ಸ್ಟೇಜ್ ರೆಡಿ ಆಗ್ತದೆ ಎನ್ನ ಪೂಜೆ ಮಾಡಿ ಬಿಟ್ಟರೆ ಸೇರ್ತದೆ ಛಾಯ ಗೈಸ್ ಹಂಗೆ ಕಾತದೆ ಎಡೆ ಬತ್ತು ಕುಲ್ದ ಸ್ಟಾರ್ಟ್ ಆಯ್ತು ಜನ ಬೈಜಿ ದನ ಪಡೇನಿ ಕಾರ್ತಿಕ ಏಕಾದಶಿಗೆ ಎಲ್ಲ ತುಳಸಿ ಪೂಜೆ ಅದ ಅಂಚ ಮಾತ ಬಿಸಿ ಉಪ್ಪೇರು ಜಾಸ್ತಿ ಪಾತಿ ರುಚಿ ಕಾಪರೇಟ್ ಬರ್ಕೊಂಡು ಪಟಾಣಕು ಸುಗಿಪುಡ ಆಯ್ನಿ ಸುರುಕಾದೆ ವಿಘ್ನ ವಿನಾಶಕ್ಕೆ ಆಯ್ನಂಚಿನ ಗಣಪತಿನ ಗಣಪತಿ ದೇವರನ್ನು ದುಂಬತ್ತದಿ ಒಂದು ನಮ್ಮನ ಕಾಪು ನಂಚಿನ ದೈವ ದೇವರಿಗೂ ಮಾತ ದೈವ ದೇವರಿಗೂ ಅಡ್ಡ ಪೂರೊಂದು ಇನ್ನಿತ ಈ ಲೇಸನ ಸುರುಮನ್ಪು ನಂಚಿನ ಪೊರ್ತು ಸೊ ನಿಕ್ಲೆಗ್ ಮಾತಿರಗ್ಲಿ ಯಾನ ವೆಲ್ಕಮ್ ಪನ್ನೊಂದುಲ್ಲ ನಿಕ್ಕಲೊಂದು ಜೋರು ತಾಟಿ ಕೊರ್ಲಿ ತುಕ ಜೋರು ತಾಟಿ ಎಸ್ ನನ್ನ ಇತ್ತ ಈ ಕಾರ್ಯಕ್ರಮದ ಕೇಂದ್ರ ಬಿಂದು ಮೇನ್ ಪಾಯಿಂಟ್ ಪಂಡ ನಮ್ಮ ಮರಿಮಾಲು ಸೊ ಮರಿಮಾಲ ಬುಧರಾದ ಬಂದು ಇರಾಣದ ಪನುಲಿಯಾ ಸವಿನಾ ಎಸ್ ಇತ್ತ ನಮ್ಮ ಮರಿಮಾಲು ಈ ಒಂಜಿ ಪೊರ್ಲ ಕಂಡದ ಸ್ಟೇಜ್ಗೂ ಬರ್ಪು ನಂಚಿನ ಪೊರ್ತು ಅನ್ಸಾದಿ ಪುನಗ ಮರಿಮಾಲ್ನ ಎಂಟ್ರಿ ಆಪುಂಡು ಸೊ ಜೋರು ತಾಟಿ ಮರಿಮಾಲಿಡೆ ಎತ್ತಿನಟ ತಾಟಿ ಎಂಕ ಕೇನೊಂದು ಏಪೋಡು ರೆಡಿ ಅಲ್ಲತ ಕೊರ್ಪರತ ಕೇನುಜಿ ಪಿದೈ ಕೊರತರ ಮಾತ್ರ ಕೇನೊಂದು ನಿಂಕ್ ಎಸ್ ಕೊರ್ಪರತ ಎಸ್ ಓಕೆ ರೆಡಿಯಾ ಎಸ್ ಓಕೆ ಸಾಂಗ್ ಪ್ಲೀಸ್ ಮರಿಮಾಲ್ ರೆಡಿ ಉಲೇರು ಬರ್ರ ನಿಕ್ಲ ತಾಟಿ ಒಂದ್ಸೆ ಬಾಕಿ ಓಡು ಕೇನು ಜಾತ ಎಸ್ ನಮ್ಮ ಮರಿಮಾಲ್ ಸವಿನಾ ಪ್ಲೀಸ್ ವೆಲ್ಕಮ್ ಟು ದ ಸ್ಟೇಜ್ ಕ್ಲಾಪ್ ವಾರ್ನಿಂಗ್ ಕ್ಲಾಪ್ ಕ್ವೆಶ್ಚನ್ ಲಕ್ಕೇನು ವೆನಿಕಲ್ ಮಾತ್ರ ಪಾರ್ಟಿಸಿಪೇಟ್ ಮನ್ಪೋರತ ಮೂಲ್ ಮಾತ್ರ ಕೇನಿಂಕ್ ಏನಲ್ಲ ಐದು ನಕ್ಲೆ ಬಂಡೇರಪ್ಪ ಬೈದ ನಕ್ಲೆ ಏನಲ್ಲ ಸುದ್ದಿ ಇಜ್ಜಿ ಇಂಚ ಮನ್ಪೋರತ ಪಾರ್ಟಿಸಿಪೇಟ್ ಅಲ್ಲ ಕೂಡ ಮುಲ್ ಪಡ್ದೆ ಬತ್ತೀನಿ ವಲ್ಲೆಜಿ ಮನ್ಪೋರ್ಪ ನಿಂಗೆ ಗೊತ್ತುಂಡು ಸ್ಟಾರ್ಟಿಂಗ್ ಒಂಜಿ ಕ್ವೆಶ್ಚನ್ ಮುಖಾಂತರ ಯಾನ್ ಸ್ಟಾರ್ಟ್ ಗೇಮ್ಸ್ ಒಂಜಾತ ಕ್ವೆಶ್ಚನ್ ಲಕ್ಕೇನು ವೆನಿಕಲ್ ಮಾತ್ರ ಪಾರ್ಟಿಸಿಪೇಟ್ ಮನ್ಪೋರತ ಮೂಲ್ ಮಾತ್ರ ಕೇನಿಂಕ್ ಏನಲ್ಲ ಐದು ನಕ್ಲೆ ಬಂಡೇರಪ್ಪ ಬೈದ ನಕ್ಲೆ ಏನಲ್ಲ ಸುದ್ದಿ ಇಜ್ಜಿ ಇಂಚ ಮನ್ಪೋರತ ಪಾರ್ಟಿಸಿಪೇಟ್ ಅಲ್ಲ ಕೂಡ ಮುಲ್ ಪಡ್ದೆ ಬತ್ತೀನಿ ವಲ್ಲೆಜಿ ಮನ್ಪೋರ್ಪ ನಿಂಗೆ ಗೊತ್ತುಂಡು ಸ್ಟಾರ್ಟಿಂಗ್ ಒಂಜಿ ಕ್ವೆಶ್ಚನ್ ಮುಖಾಂತರ ಯಾನ್ ಸ್ಟಾರ್ಟ್ ಕೈ ಮಿದ್ದಿರ್ಪುಲೆ ಯಾನ್ ಬರ್ಪೆ ಕೈತಲ್ಗೆ ಆವತ್ತಾ ಓಕೆ ಕ್ವೆಶ್ಚನ್ ದಾದ ಬಂದು ಕೇಂಡ ಸಮಕೇನ್ಲೆ ಆನ್ಸರ್ ಗೊತ್ತಿದ್ರೆ ಹೊರನ್ನೇ ಪನೋಡ್ ಚಾನ್ಸರ್ ಪ್ರೈಸ್ ಮಿಸ್ ಹಾಕೊಂಡು ನಮ್ಮ ಕಾಜಲಕ್ಕ ಮಸ್ತ್ ಪ್ರೈಸ್ ಕಂಡು ಕೊಡ್ತೀರಿ ಅನ್ನ ಕೈಟ್ ಎಸ್ ಕ್ವೆಶ್ಚನ್ ದಾದ ಪಂಡ ನೆತ್ತಿಗ ಗುದ್ದುದು ನೀರ್ ಪರಂಡ ಬಂಜಿಗ ಹಗೂರ ಕೈ ಮಿದ್ದಿರ್ಪುಲೆ ನೆತ್ತಿಗ ಗುದ್ದುದು ನೀರ್ ಪರಂಡ ಬಂಜಿಗ ಹಗೂರ ಅತ್ತಪ್ಪ ನೆತ್ ಒಂದು ಕೈ ಮಿದ್ದಿರ್ತೀರಿ ಎಂಚ ನತ್ತು ತೆತ್ತಿ ಅವಿಂಚ ನೆತ್ತಿಗುದು ನೀರು ಬರ್ಬರಿಗೆ ತೆತ್ತಿಡಿ ಕರೆಕ್ಟ್ ಆನ್ಸರ್ ಆದ ಬಂದ್ ಪಂಡ ಗೋಲಿ ಸೋಡಾ ಐದೊಂದು ಸೋಡಾ ಪಂಡ ಬಂಜಿಗೆ ಹಗೂರ ಆಪುಣಿಗೆ ಅನ್ಸಾದ ಪ್ರೈಸ್ ಅರೆಗೆ ಪೋಪುಂಡು ಇರ್ನ ಪುದರ್ ನಿಮ್ಮಟಿ ಏರಾಂಡಲ್ಲ ಕೊರ್ಲಿ ಪುದರ್ ನಾನು 10 ಕ್ವಶನ್ ಇರ್ತೇನೆ ಒಂದು ಕ್ವಶನ್ ನಾನು ಬಾಕಿ ಉಂಡು ಒಮ್ಮೆ ಜೋಕ್ಲಿ ಜರ ಬೇತೆ ಕಡ ಪುಡೋರ ಒಡ್ಚೆ
ಎಸ್ ಮೂಜೆ ಜನ ಆತ ಇಕ್ಲು ಇಕ್ಲು ಬರ್ಪುಜಾರ ಬಲೆ ದಾಲ ಪೂಜಿ ಪ್ರೈಸ್ ಎಡ್ಡ ರೀತಿಯರು ಬಲೆ ಬರ್ಪುಜಾರ ಎಸ್ ಓಕೆ ಒತ್ತಾಯ ಬುಡ್ಚಿ ಗೇಮ್ ದಾದ ಪಂಪೆ ನಿಕ್ಲೆ ಗ್ಯಾನ ಈಗ ಸರ್ತ ಪೋದು ಅಕ್ಲ ಕೈಟಿತ್ತೇನೆ ಒಯ್ತೊಂದು ಪಾತೊಂದು ಬರೋಡು ಮಾತ್ ರಿಯಾಕ್ಷನ್ ತುಲಿ ಯಾನು ಓ ಐಟಮ್ ಪನ್ಪನ್ಪೆ ಅಕ್ಲ ಕೇಂದ್ ಕಣಲಿ ಒಯ್ತು ಕಾಣಿ ಹೆಂಕ್ ಬೇರಿ ಬೇಡ ಹೆಂಕ ఒక ಕುತ್ತರ್ಗ ವರಿಜಿ ಬಿರ ಆವತ್ತ ಐಟಮ್ಸ್ ಪನ್ಪೆ ದಾದ ಪಂದ್ರೆ ಏರು ಜಾಸ್ತಿ ಐಟಮ್ಸ್ ಕನ ಪೇರು ಅಕ್ಲ ವಿನ್ ಆ ಪೇರು ಯಾನೊಂಜಿ ಲೆಟರ್ ಪನ್ಪೆ ಐಕ್ ರಿಲೇಟೆಡ್ ಆಯ್ನ ಐಟಮ್ಸ್ ಕನ ಹೊಡಿತ ಯಾನ್ ಫಾರ್ ಎಕ್ಸಾಂಪಲ್ ಪೀ ಪಂದ್ ಪಂಡೆಂಡ ಪೀಟ್ ಪರ್ಸ್ ಬರ್ಪುಡು ಗೊತ್ತಾಂಡೆ ಪೆನ್ ಬರ್ಪುಡು ಪೆನ್ಸಿಲ್ ಬರ್ಪುಡು ಅಂಚ ಬೇತೆ ಅಂತ ಪನ್ಪೆ ಲೆಟರ್ ಇತ್ತ ಕನಪರತ ನಿಖಲ್ ಕೊರ್ಪರತ ಹಾ ಪಿರದತ್ತೊಲ್ಲೆ ಮಾತ್ರ ಬಕ್ಕೆ ಇಂದ ಬಂದ್ರೆ ಬಲ್ಲಿ ಎಸ್ ಲೆಟರ್ ಓಪನ್ ಪಂಡ ಮೆಲ್ಲ ಪೋಲೆ ನಾನು ಮೆಡ್ಪೊಂಡ ಅಕ್ಲ ಸ್ಟ್ಯಾಂಡ್ ಉಂಟು ಬಕ್ಕೆ ಇಂಕ ಪಾಡೆ ಬಿಟ್ಟು ಲೆಟರ್ ಓಪನ್ ಸಿ ಪಲಿ ಪ್ಲೇ ಸಿ ಲೆಟರ್ ಓದಿದ್ರೆ ಓಪನ್ ಪೋಲೆ ಪೋಲೆ ಕೊರ್ಲೆ ನಿಖಲ್ ನಿಖಲ್ ತಿಂಕ್ ಮಾಡು ಕೊರ್ಲೆ ಸಿ ಲೆಟರ್ ದಾದ ಬರ್ಪುಡು ಮಸ್ತ್ ಐಟಮ್ಸ್ ಬರಡೆ ಇಂಟು ಒಂಜಿ ಆರು ಜಿ ಏರು ಜಾಸ್ತಿ ಐಟಮ್ಸ್ ಕನ್ನ ಪೇರು ಅಕ್ಲ ವಿನ್ ಆ ಪೇರು ಸುಮಾರು ಐಟಮ್ ಉಲ್ಪನೆ ಉಂಟು ಆಡ ಆಡ ಆಡಲ್ಲ ಈತೇನಾ ಆಡ ಈತೇನಾ ಅಣ್ಣ ಇರದಾಯ್ತ ಮಾತಕಂತಾರೆ ಅತ್ತೆ ಯಾನಂಜಿ ಮುಲು ಉಂತಂದೆ ಮರ್ಯಾದಿಜೆ ಸರ್ತ ಪೋಯಿನಿ ತುಲಿ ಓಯ್ ಹೆಲೋ ಹಾ ಆವಡ ಆವಡ ಕನಲೆ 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 ನಿಟ್ಟದಲ್ಲ ಕನ್ನೇರ ಬಾಕಿ ಉಂಡ ಒಂದು ಸ್ಟೆಂಟ್ ಮ್ಯಾನ ಅಂದಿ ಕನ್ನೇರ ಉಂಡ ದಾದಂಡಲ್ಲ ಅಲ್ಲಿ ಎತ್ತುದಿಲ್ಲ ರಕ್ಕನಕ್ಕಿಲ್ಲ ಅಕ್ಕಲಿಪ್ಪು ಯಾ 10 ಮುಟ್ಟ ಕೌಂಟ್ ಮನ್ಪುವೆ 10 1 2 3 4 5 6 7 8 ಓಕೆ ಎಂಗು ಮೂಲ ಮಸ್ತ್ ಗೋಳ ತೊದೊಂದು ಅಪೇಕ್ಷೆ ಎಂಚ ಪೋಕನ ಸರ್ತ ಕುಸಲ್ವಂತೀನಿ ಎಸಿ ಅದು ಒಂಜಿ ಕಾಯಿನ್ ಕೋರ್ತನ ಯಾದು ಸರ್ ಕಿಸಡಿ ತಿಂಗ ಮಾದ ಬೆತ್ತು ಕೊರ್ನೇನಾ ಓ ರಾಮ ಹಾ ನಾನು ತೋಪ ವೆರಿ ದಾದ ಮತ್ತೊಂದು ಚೈನ್ ಕಾಯಿನ್ ಕ್ಲಿಪ್ ಅದೇ ಮೂಜೆ ಐಟಮ್ ಅದೇ ಓಕೆ ಇರ್ದಾಯ್ತ ಮತಕಂತಾರೆ ಇರಡಕ್ಕೆ ಏನು ಅನ್ನ ಉಂಟು ಲೆಪ್ಪ ಇರ್ದಾಯ್ತ ಮತಕಂತಾರೆ ಕ್ಲಿಪ್ ಚೈನ್ ರಡ್ಡೆನೆ ಚೇರಿದ ನನತೆ ಮೂಜಿ ಈರ್ಲ ಮೂಜಿ ಮೇರ್ಲ ಮೂಜಿ ಹಾ ಪೊಕದಾದ ಮತಕಂತಾರೆ ಮೊಬೈಲ್ ಸೀರ್ದು ಬರ್ಪುಡಿ ಮೊಬೈಲ್ ಸೀರಿ ದೇವರೇ ಮೇ ಎಕ್ಸ್ಪೆರಿಮೆಂಟ್ ಮತ್ತೆ ಕಾಯಿನ್ ಬೊಕ ಡೈರಿ ಚಾಕ್ಲೇಟ್ ಏರು ಇನ್ನರು ಮೂಲಲ್ಲೇರು ಆವಲಿ ರಾತು ಪಕ್ಕ ಪೋದು ಲಾಗಿದು ಪತ್ತ ಸ್ಟೆಂಟ್ ಮಂತಿನ ಕುಡೊಂದ್ಸಲ ಲಾಗಿವರ ಅನ್ಸಿ ನೆಕಡದಲ್ಲಕನೆ ಎಸ್ ಜೋರಾನ ಕ್ಲಾಪ್ ಬರಡೆ ನಿಕ್ಲೆಗ್ಲ ಕ್ಲಾಪ್ಸ್ ಪ್ಲೀಸ್ ಈ ಜೋಕ್ಲೆಗ್ಲ ಕ್ಲಾಪ್ ಕೊರ್ಲೆ ನಿಖಲ್ ಕಮ್ಮಿ ನಂಚಿನ ಐಟಮ್ ಮಾರ ಜಾಗ್ರತೆ ದಾಖಲಾಕ್ಲಿಗೆ ಕೊರ್ಲೆ ಅವೇ ಕೊರ್ಲೆ ಪೋಲೆ ಥ್ಯಾಂಕ್ಸ್ ಬರ್ತೀನಿ ಸರ್ ಏ ಹಲೋ ಮಿಸ್ಟರ್ ಕಾಜಲಕ್ಕ ಬರೋಡು ನಿಕ್ಲೆ ಹೋಯ್ತು ಬಲೆ ಏರಲು ಉಳ್ಳೇರಾ ಮರ್ಯಾದೆ ದೆಪ್ಪು ನಂಜಿ ಜಾವ್ ನಿಕ್ಲೆ ಮತ್ತೆ ಡಿಪೆಂಡ್ ನಿಕ್ಲೆ ಮರ್ಯಾದೆ ಅತ್ತನ ಬೋಂಡು ಬಲೆ ಹಾ ಪನ್ಪೆ ಆನೆ ಮಿತ್ತು ಬತ್ತಿ ಬೊಕ್ಕ ತಿರ್ತು ಜಪ್ಪೆ ಇಜ್ಜಿ ಆವತ್ತಾ ಲೆಪ್ಪ ಸಾಕ್ಷ ಇಲ್ಲಿ ಕನ್ಫ್ಯೂಸ್ ಆವು ಕ್ವಶನ್ ಆದ ಬಂಡ ಪ್ರಶ್ನೆ ಹೀಗಿದೆ ಉತ್ತರ ಏನು ಆತೆ ಕ್ವಶನ್ ಪ್ರಶ್ನೆ ಹೀಗಿದೆ ಉತ್ತರ ಏನು ಕೈ ಮಿತ್ತು ಬಾಡ ಪೂಜಿ ಎಸ್ ಏನು ಉತ್ತರ ಏನು ಪ್ರಶ್ನೆ ಹೀಗಿದೆ ಉತ್ತರ ಏನು ಉತ್ತರತ್ತೆ ಪ್ರಶ್ನೆ ಹೀಗಿದೆ ಉತ್ತರ ಏನು ಪ್ರಶ್ನೆ ಹೀಗಿದೆ ಉತ್ತರ ಏನು ಅಲ್ಪಡ್ದು ಪಲ್ಲೆಕ್ಕ ಜೋರ್ ಪ್ರಶ್ನೆ ಹೀಗಿದೆ ಉತ್ತರ ಏನು ಯೋಚನೆ ಮನ್ಪ್ಲೆ ನಮ್ಮ ಬ್ರಿಲಿಯಂಟ್ ಅಕ್ಕ ಥಿಂಕ್ ಮನ್ಪ್ಲೆಕ್ಕ ಎಸ್ ಗೊತ್ತು ನೆರಗಾಡಲ್ಲ ಕ್ಲೂ ಕೊರಡ ದಾದಾನ ಕ್ಲೂ ಕೊಡ್ತೀನಿ ನಾನು ಸ್ಕೂಲ್ ಹುಡುಗ ಸಾಪ್ತ ಕಾರ್ಯಕ್ರಮ ತಾವು ಜಾಸ್ತಿ ಥಿಂಕ್ ಮಾಡ್ತೀನಿ
ಸ್ಕೂಲ್ ನಿಗ್ಲಿ ಕಲ್ಪಾದಿರು ಮಾತಿರ್ಲ ಸ್ಕೂಲ್ ಪುನಃ ನಿಗ್ಲಿ ಕಲ್ಪಾದಿರು ನೀನು ನೆನಪು ಮಾಡ್ಕೊಡತ್ತ ತುಲೆ ಸಮ ಕೇಳಿ ಪ್ರಶ್ನೆ ಹೀಗಿದೆ ಉತ್ತರ ಏನು ಉತ್ತರ ಏನು ಉತ್ತರ ಪಂಡದಾದ ಏರ್ ಪಂಡ ಕರೆಕ್ಟ್ ಆನ್ಸರ್ ದಿಕ್ಕು ಕರೆಕ್ಟ್ ಆನ್ಸರ್ ಪ್ರಶ್ನೆ ಹೀಗಿದೆ ಉತ್ತರ ಏನು ಪಂಡಕ್ಕೆ ಉತ್ತರ ದಿಕ್ಕು ಎಸ್ ಬಲೆ ಬರಡಂಜಿ ಕ್ಲಾಪ್ ಇನ್ನು ಗ್ರೂಪ್ ಅನ್ನತ್ತೆ ಗ್ರೂಪ್ ಪಟೋಲಿ ಚಾಕ್ಲೇಟ್ ಮಲ್ಲ ಸೈಜ್ ಕಾಜಲ ಕಡೆಗೆ ನೋಡೋಣ ದಾದ ಬಂತಂದ್ರೆ ಬಂದ್ ಧನುಷ್ ಐಟಿ ಕಂಪ್ನಿ ವರ್ಕ್. ಪ್ರೀತಮ್ ಅವು ಐಟಿ. ಪವನ್ ಬ್ಯಾಂಕ್. ಪ್ರತಾಪ್ ಬೇಲೆ. ಮನೋಜ್ ಮೆಡಿಕಲ್ ರೆಪ್. ಜಯರಾಜ್ ಸೇಲ್ಸ್. ಅಭಿಷೇಕ್ ಕಲೆಕ್ಷನ್. ಮುತ್ತುರಾಜ್ ಗವರ್ಮೆಂಟ್. ಕೀರ್ತಿ ಪ್ರಸಾದ್ ಅಕೌಂಟೆಂಟ್. ಅಕ್ಷಯ್ ಪ್ರಮೋಟರ್. ಎಸ್ ಓಕೆ ಗೇಮ್ ದಾದ ಪಂತ ನಿಖಿಲ್ ಸ್ಕೂಲ್ ಕಾಲೇಜ್ ಅಥವಾ ನಿಖಿಲ್ ಬೇಲೆ ಪೋಪ ಪೊಳ್ಳ ಮತ್ತೆ ಗುರ್ತೊಂಡು ನಿಖಿಲಿಗೆ ಅಂದ ಈ ಸಾಧ ಸೀದ್ ಆವಡ್ಚೀರು ಸಾಚಲಕ ಮನ್ಪೊಡ್ಚಿ ಗೊತ್ತಾನತ ಒರ್ತಿ ಪೊಣ್ಣ ಗುರ್ತೇಜರೆಗೆ ಇನ್ನ ಅಮ್ಮ ಪೊಣ್ಣು ಅಂದತ ಅಮ್ಮನ ಗುರ್ತೊಂಡು ದೊಡ್ಡಮ್ಮನ ಗುರ್ತೊಂಡು ಮಲ್ಲೇಜಿ ಮಾತ ಭೂಮಿದ ಮಾತ ಬರ್ಪುಡು ಓಕೆನಾ ಇತ್ತ ಏರು ಜಾಸ್ತಿ ಪೊಣ್ಣುಲ್ಲ ಪುದರ್ ಪಂತೇರು ಅಕ್ಕಿಲ್ ವಿನ್ ಆಪೇರು ಕೌಂಟ್ ಡೌನ್ ಮನ್ಪೊಡಿ ಎದುರು ಕುಲ್ದಿನ ಅಕ್ಕಿಲ್ ದಾಯಿಗ್ ಏರು ಅಭಿಮಾನಿಗಳ ಒತ್ತಾಯದ ಮೇರೆಗೆ ಇಲ್ಲಿಂದ ಸ್ಟಾರ್ಟ್ ಆಗ್ತಾ ಇದೆ ಒಂದು ಕ್ಲಾಪ್ ನ ಮುಖಾಂತರ ಸ್ಟಾರ್ಟ್ ಮಾಡುವ ಎಸ್ ಓಕೆ ರೆಡಿ ಅಣ್ಣ ಏತು ಪನೋಲಿ ಅಂದಾಜ್ ಏತು ಪನ್ವೇರ್ ಯಾರು ಐವಾ ಎಸ್ ಸ್ಟಾರ್ಟ್ ದಿವ್ಯಾ ಕಾವ್ಯ ಗೀತಾ ಮರತ್ತಂಬಿ. ಯಾನ್ ಪರ್ಪುಜಿ ಐವಾ ಪಂದ ಪಂಡೇರಿ ಈ ಮಿಟ್ಟಿ ಐನಿರ್ದ ಜಾಸ್ತಿ ಇಲ್ಲ ಪೋತಿಜಿ ಎನ್ಸಿ ನಾನು ಇರ್ ಬೋರ್ಡ್ ಒಂದೇತಾ ಮಂತೀನಿ ಆಂಡ್ ಬೋರ್ಡ್ ಓಡೆ ಕೂಡ ಅವ ಬಜಿ ಸಾ ಇರ್ ಕೀರ್ತಿ ಕವಿತಾ ಕವನ ರಾಜೇಶ್ವರಿ ಧನ್ಯ ಸಮೀಕ್ಷಾ ದಿವ್ಯಾ ತೀರ್ಥ ರಕ್ಷಾ ಸವೀನಾ ಜೀವಿತ ತೃಪ್ತಿ ಏತು ಪಂಡೀರು 12 ಸರಿಯಾ ಪತ್ತಲ್ಲಿ ಪದ್ರಾಡ್ ನೆನಪದಿಲ್ಲ ಎಸ್ ಬೀಟ್ ಮಾಡ್ಕೊಳ್ಳಿ 12 ಎಸ್ ಓಕೆ ನವ್ಯ ನಮೃತ ನಮಿತಾ ಭವ್ಯ ದೀಪ ಸವಿನಾ ಜೀವಿತ ವರ್ಷ ಪ್ರೇಕ್ಷಾ ಪ್ರತೀಕ್ಷಾ ಸುರೇಖಾ ಸವಿತಾ ಪ್ರೇಮ ಒಂದು ಜಾಸ್ತಿ ಹೌದು ಈ ರಿಪೀಟ್ ಮಾಡ್ಕೊಳ್ಳಿ ಅನು ನಮೃತ ಸವೀನಾ ಕಾಜಲ್ ಕರಿಷ್ಮಾ ಹಂಸಿ ಶ್ರಾವ್ಯ ಅನುಷಾ ನಿಖಿಲ್ ತೋರ್ನ ಮನೆಗೆ ನಿಖಿಲ್ ಪಲ್ಲೆ ಯಾರಿಗೆ ಈರ್ ಕುಟ್ಟೊಡ್ಸಿ ಅಣ್ಣ ಏತು ಬಂಡೇರು ಕಮ್ಮಿ ಅಣ್ಣ ಇರು ಪರಿಮುಜಿ ಶ್ವಾಸ ಕೊಲ್ಯ ನಮ್ರತಾ ಸವೀನಾ ಅಕ್ಷತಾ ಅಂಕಿತಾ ಭಾರತಿ ಸುಲೇಖಾ ಕಮಲ ಗಿರಿಜಾ ಶ್ರೇಯಾ ಸುಷ್ಮಿತಾ ಗೀತಾ ಗೀತಿಕಾ ಕಮಲ ಅನುಷಾ ಕೃತಿ ಪುಷ್ಪಕ್ಕ ಪುಷ್ಪಾಂಜಲಿ ಗೀತಾಂಜಲಿ ಸವಿನಾಂಜಲಿ ವಿಮಲ ಸುಮಲ ಸುಫಲ ಏತು ಬಂಡೇರು ಆ ಸುಪಾಲ್ ಅನ್ನು ಕ್ಯಾನ್ಸಲ್ ಅನ್ಪ್ಲಿ ಅವ ಆರು ಪುಟ್ಟ ನೆಚ್ಚಿನ ಕುದಾರು ಏತು 20 ಅವಲಿ 20 ಬಿಟ್ ಹಾಕೊಲ್ಯಾ ಇರು ಪುಣ್ಣ ಗುರ್ತಿಜ್ಜಿಗೆ ಲಕ್ಷ್ಮಿ ಶಾರದೆ ಮೂಕಾಂಬಿಕೆ ಮಹಾಲಕ್ಷ್ಮಿ ಸುಬ್ಬಲಕ್ಷ್ಮಿ ಧನಲಕ್ಷ್ಮಿ ಜಯಲಕ್ಷ್ಮಿ
ಗೃಹಲಕ್ಷ್ಮಿ, ಭಾಗ್ಯಲಕ್ಷ್ಮಿ, ಸುಗಮ, ಶಾಂತಿ, ಹೆಚ್ಚಿದೆಯಾ? ಸವಿನಾ, ನಮ್ಮು, ಜೀವಿತ, ಹಂಸಿ, ಕರಿಷ್ಮಾ, ಕಾಜಲ್, ಹರ್ಷಿತಾ, ವಸಂತಿ, ದೀಪು, ಪೂಜಾ, ಪಿಂಕಿ, ಅಂಕಿ, ಲೋಲಾಕ್ಷಿ, ವಿಶಾಲಾಕ್ಷಿ, ಕಮಲಾಕ್ಷಿ, ಜಯಲಕ್ಷ್ಮಿ, ಮಹಾಲಕ್ಷ್ಮಿ, ಸುಬ್ಬಲಕ್ಷ್ಮಿ, ಸೌಮ್ಯ, ವಿಮಲ, ಕಮಲ, ಚಂಚಲ, ರಾಜಲಕ್ಷ್ಮಿ, ಮಹಾಲಕ್ಷ್ಮಿ, ರಾಧೆ, ರುಕ್ಮಿಣಿ, ಸೀತೆ, ಪದ್ಮಿನಿ, ದ್ರೌಪದಿ, ಕುಂತಿ, ಮಂಡೆ ಚೋಡು ಪುರಾಗ ಮಾತಾ ಎಂಚಿನಿ ಐಕ್ ತಕ್ಕ ಮೇರ್ ಪನ್ರೆ ಕುಂತಿ ಬನ್ನಿ ಮಂಡದರಿ ಬನ್ನಿ ದ್ರೌಪದಿ ಬನ್ನಿ ಎಂದು ಈ ತೂಪಿತ ಏರಿನ ಮತ ಕನಪರೆಂದು ಏತು ಪಂಡಿರು ಮುಪ್ಪ ಇನ್ನ 15-24 ಮುಪ್ಪ ಏತು ಮುಪ್ಪ ಕ್ರಾಸ್ ಹಾಕೋಲ್ಯಾ ಈರು ಕುಂತಿ ಮಂಡದರಿ ಪಡ್ನಾರು ಇಂಚು ಬೇಲೆ ಇನ್ನ ಅಭಿಮಾನಿಗಳಿಗೆ ಏನೊಂದಿಲ್ಲ ಇಂಚು ಬೇಲೆ ಬಲ್ಲೆ ಇತ್ತ ಏರ್ಲ ಪಂಡ್ರೆ ಇಜ್ಜಿ ಪ್ಲೀಸ್ ಏರ್ಲ ಪಂಡ್ರೆ ಬಾಯಿಗೆ ಟೇಪ್ ಪಾಡ್ಲಕ್ಕ ಮುಚ್ಚೊಂದು ಕುಳ್ಳ ಮಲ್ಲ ಉಪಕಾರ ಎಂಕ್ ಆವತ್ತ ಪನ್ ಬರತ್ತ ಪಲ್ಲೆ ಓಂ ನರ್ಸಿಂಗ್ ವಿದ್ಯಾ ಎಲೆಕ್ಟ್ರಿಕಲ್ ಶಾಪ್ ತ್ರಿವೇಣಿ ಟೈಲರ್ ಸುಜಾತ ಬ್ಯೂಟಿಷಿಯನ್ ರತ್ನಮಾಲ ಹೋಮ್ ನರ್ಸ್ ಓಕೆ ಈಗ ಮಾತ್ರ ಇಲ್ಲ ಕುಕಿಂಗ್ ಅಂತಾರೆ ಗೊತ್ತುನತೆ ಕುಕಿಂಗ್ ಮನ್ಪೋರತ ಎಸ್ ಅಂದು ಎಸ್ ಆ ರಪ್ಪ ಬತ್ತೀರ್ ಸಜ್ಜಿಗೆ ಮನ್ಪುನ ಪನೋಡು ಐಟ್ ನಿಕ್ಲಿ ಎಂಚಲ ಅನ್ಪುಲಿ ಸಮ ಪಂಡರ್ ನಾನಿಂಕ್ ಸಜ್ಜಿಗೆ ಎಂಚ ಮನ್ಪುನ್ ಪಂದು ಸಮಾಪನೋಡು ಆಂಡ ಐಟ್ ಬೊಕ್ಕ ಆಯ್ ಬೊಕ್ಕ ದೆನ್ ಮತ್ತೆ ಇಂಚಿನ ವರ್ಡ್ಸ್ ಯೂಸ್ ಮಾಡ್ತಾರೆ ಇಜ್ಜಿ ಲೈನಾ ಏನ ಪನೊಂದು ಪೊಡಿಂಕ್ ಸ್ಟಾರ್ಟ್ ಇರ್ದು ಪದ್ದು ಎಂಡ್ ಮತ್ತೆ ಬಾಯಿಗೆ ಕೊರಪು ನಟ ನಿಕಲ್ ಪನೋಡು ಅವತಾ ಅವತಾ ಆಮೇಡ್ದು ಈ ಮೇಡ್ದ ಎಂಚ ಮದ್ಮಲ್ ಓ ಮೇಡ್ದು ಇರ್ಬಲ್ಲೆ ಓ ಮೇಡ್ದು ಮದ್ಮಲ್ ಬಲ್ಲೆಕ ಅವು ಈ ಮೇಡ್ದಲ್ಲಿ ಮನ್ಪುಗ ಮದ್ಮಲ್ ಬಲ್ಲೆಕ ಎಂಚ ಮದ್ಮಲ್ ಮಾಮಿ ನಾಡು ಮಾಮಿ ಮದ್ಮಲ್ ಬಂದಾಡು ಮಾಮಿಡ್ದು ಸೂರ್ಯ ಪಲ್ಲೆ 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 ಸಜ್ಜಿಗೆ ಮನ್ಪು ನೆಂಚ ಪಂಡು ಪನೋಡಿ ರೈಟ್ ಐ ಬೊಕ್ಕ ಅವೇನ್ ಪಾಡೋಡು ಐ ಬೊಕ್ಕ ಒಂದೇನ್ ಪಾಡೋಡು ಐ ಬೊಕ್ಕ ಮತ್ತೆ ವರ್ಡ್ ಯೂಸ್ ಮಾಡ್ತಾರೆ ಇಜ್ಜಿ ಡೈರೆಕ್ಟ್ ಪನೊಂದು ಪೋಡು ಐ ಬೊಕ್ಕ ನಿಂಗಿಲ್ಲ ಅಡಿಗೆ ಪನ್ಪರಾ ಸಜ್ಜಿಗೆ ಮನ್ಪರಾ ಮನೇಲಿದೆ ಸಜ್ಜಿಗೆ ಚೂರು ತಿಂದು ಸ್ಟವ್ ಬತ್ತಾವ್ನಿ అయితే మీకు బనల దీపుని బనలకి ఎಣ್ಣೆ పాడుని అయితే ಒಗ್ಗರಣೆ దీపుని ಐದು ಬೊಕ್ಕ ಮಾಡ್ತಾರೆ ರಾಯಲ್ಲ ಕುಡ್ಚಾ ಕಿರಣ ನೀವು ಕುಡ್ಚಿ ಎಸ್ ಪನ್ಪರ ಗ್ಯಾಸ್ ಕೊತ್ತೋಡು ಬಣಲೆ ಓಡು ಐಕೆ ಎಣ್ಣೆ ಪಾಡೋಡು ಒಗ್ಗರಣೆ ಕೊರೋಡು ಸಜ್ಜಿಗೆ ಏನ್ ಫ್ರೈ ಮನ್ಪೋಡು ಐದು ಬಕ್ಕ ನೀರುಳ್ಳಿ ಪುರ ಇಕ್ಬಾರ್ದು ಫ್ರೈ ಮನ್ಪುದ ಶಾರ್ಪ್ ಉಲ್ಲರ್ ಮರಿ ಯಾನಿ ಲೈಟಿಂಗ್ ತುದಿ ಬಾಕಿ ಆತಾನೆ ಎಸ್ ಆಯ್ ಬೊಕ್ಕ ಬೊಕ್ಕ ಅಯ್ಯೋ ದೇವರೇ ದಾಯಗಪ್ಪ ಸ್ಟವ್ ಕೊತ್ತೋಡು ಬನಲದಿ ಓಡು ಎಣ್ಣೆ ಪಾಡೋಡು ದಾಸಿಮಿ ಪಾಡೋಡು ಒಗ್ಗರಣೆ ಸೊಪ್ಪು ಕಡಲೆಬೇಳೆ ಸಜ್ಜಿಗೆ ಫ್ರೈ ಮನ್ಪೋಡು ತುಪ್ಪ ಪಾಡೋಡು ಆಂಡು ಜಾದ್ ಬೊಕ್ಕ ತಿಂಪಿನಿ ಉಪ್ಪು ಯಾನ ತಿಂಡಿ ಬೊಕ್ಕ ಯಾನ್ ಬಾಯಿಗೆ ದೊರಕೋದು
ನೀರ್ಲ ಪಾಡ್ಜರ್ ಛೇ ಸಮ ಮನ್ಪೋರತ ಎಂಕ್ ಸೋಗುದ ಸಜ್ಜಿಗೆ ಬೋಡು ಗ್ಯಾಸ್ ಪೊತ್ತೋಡು ಬನ್ನಲೆರಿಯೋಡು ಒಗ್ಗರಣೆ ಕೊರೋಡು ಅದಕ್ಕೆ ನೀರುಳ್ಳಿ ಒಗ್ಗರಣೆ ಸೊಪ್ಪು ಕಾಯಿ ಮೆಣಸಿ ಉದ್ದಿನ ಬೇಳೆ ಕಡಲೆಬೇಳೆ ಪಾವಡು ನೀರು ಪಾವಡು ಆರು ಎಣ್ಣೆ ಪಾಡಿಸಿನಲ್ಲ ಬೊಕ್ಕನ ಪಾಡೀರು ಅಂಚ ಎಸ್ ಇಂಚ ಆವತ್ತೆ ಸ್ಟವ್ ಪತ್ತಾವಡು ಬನ್ನಲೆ ದೀವಡು ಎಣ್ಣೆ ಮೈಪೊಡು ಸಜ್ಜಿಗೆ ಫ್ರೈ ಮನ್ಪೊಡು ಅವಿನ ದೆಪ್ಪೊಡು ಕೂಡ ಎಣ್ಣೆ ಪಾಡೋಡು ಸಾಸಿವೆ ಉದ್ದಿನ ಬೇಳೆ ಜೀರಿಗೆ ಕಡಲೆಬೇಳೆ ಕರಿಬೇವು ಸೊಪ್ಪು ನೀರುಳ್ಳಿ ಕಾಯಿ ಮುಂಚಿ ಪಾಡ್ದು ಒಗ್ಗರಣೆ ಮನ್ಕೊಡು ಆಡ್ಬೇಕಾ ಕುಡ ಅಂದನ್ ಸಮ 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 ಏರ್ಲ ಸಮ ಪಂಜರ ಅಂದತೆ ಪನ್ನಡ ಎಂಕೆ ಚಾಲೆಂಜ್ ಮಾಡಿರ್ತದೆ ಪನ್ಪ ತಪ್ಪನ ಮಾಪ್ ಮಾಡ್ಲಿ ಎಂಕ್ಲ ಗೊತ್ತಜ್ಜಿ ಅದು ಗೊಬ್ಬದು ಮಾತ್ರ ಗೊತ್ತೆಂಕ್ ನಾನು ಅಡಿಗೆ ಗ್ಯಾಸ್ ಪೊತ್ತಾವಡು ಆಡಿಯನ್ಸ್ಗೆ ನೋಡ ಸುರ್ಗ್ಯಾ ಪನ್ಪೆ ಗ್ಯಾಸ್ ಪೊತ್ತಾವಡು ಬನಲದಿ ಓಡು ಎಣ್ಣೆ ಪಾಡೋಡು ಒಗ್ಗರಣೆ ಕೊರಡು ಐದು ದುಂಬು ಇದು ಫಸ್ಟ್ ಟೈಮ್ ಅಂದ್ ಲೇದಿನ ಹೋಸ್ನ ಮರ್ಯಾದೆ ಎತ್ತೀನಿ ಮಾರ್ರೆ ಆವಡು ಮಲ್ಲೆಜಿ ಖುಷಿ ಆನೆಂಕೆ ನನ್ನ ಗೊಬ್ಬ ಅದಕ್ಕೆ ಯಾನೆ ಗೊಬ್ಬ ಅಂತ ನಾನು ಫಸ್ಟ್ ಟೈಮ್ ಗೊಬ್ಬೈನಾರು ಎಸ್ ಆಡಿಯನ್ಸ್ ಕೇಳುವೆ ಐದು ಮೂಲಂಜಿ ವಿನ್ನರ್ ಬಂದು ಡಿಸೈಡ್ ಆವಡತಾ ಐಕೋಸ್ಕರ ಎಂಕಿತ್ತೆ ಕುಕ್ಕುದ ಜ್ಯೂಸ್ ಬೋಡು ಐಟ್ಲ ಆಯ್ ಬೊಕ್ಕ ಕೂಡ ಬೊಕ್ಕ ಬರ್ರೆ ಬಲ್ಲಿ ಕುಕ್ಕುದ ಜ್ಯೂಸ್ ಬೋಡು ಎಂಕಿತ್ತೆ ತುಕ ಬನ್ನಿ ಕುಕ್ಕುದ ಸೀಸನ್ ಹೋಗಿನಲ್ಲ ಮಲ್ಲೆಜ್ಜಿ ಕುಕ್ಕು ಜ್ಯೂಸ್ ತುಕ ಎಂತ ಅನ್ಬಿಡು ತುಕ ಮನ್ಪುಚೇರ ಕುಕ್ಕು ಜ್ಯೂಸ್ ಓಕೆ ಕುಕ್ಕು ಜ್ಯೂಸ್ ಆವು ನಿಖಿಲ್ ಬಲ್ಲೆ ಓ ಜ್ಯೂಸ್ ಆವು ಕುಕ್ಕ ಯಾವ ಓ ಬಲ್ಲೆ ಕುಕ್ಕ ಆವ ಲಿಂಬೆ ಜ್ಯೂಸ್ ಆವಾ ಆವತ್ತ ಲಿಂಬೆ ಜ್ಯೂಸ್ ನಿಖಿಲ್ ಓಕೆನಾ ಓಕೆನಾ ಎಸ್ ಲಿಂಬೆ ಜ್ಯೂಸ್ ಕಡ್ಲಿ ಪುಡಿಂಕೆಲ್ಲ ಗಾಡಿ ಇಲ್ಲ ಕುಕ್ಕದ ಪುಡಿ ಲಿಂಬೆ ಪುಡಿ ಜ್ಯೂಸ್ ಬಲ್ಲ ಈಗ ಜೋರ್ ತರಬೇನೆ ಒಂದುಂಟು ಬುಕ್ಕ ಬರ್ರೆ ಬಲ್ಲಿ ಲಿಂಬೆನ ಸುರು ತೆಕ್ಕೊಡು ಐದು ಬೊಕ್ಕ ಮೂರೋಡು ಲಿಂಬೆ ತುಂಟೋಡು ಉಪ್ಪು ಪಾಡೋಡು ಸಕ್ಕರೆ ಪಾಡೋಡು ನೀರು ಮೈಪೊಡು ಹಾಲು ಜ್ಯೂಸು ಆಯ್ ಬೊಕ್ಕಂದ ಆಯ್ ಪಾಡ್ ನೀರು ಎಸ್ ಆಯ್ ಬೊಕ್ಕನ್ ಪಾಡೋಚಿ ಎಂಕ ಕಾಲಿ ತರಬೇನೆ ನಿಂಬೆ ಕಟ್ ಮನ್ಪೊಡು ಐಕ ನೀರು ಪಾಡೋಡು ಉಪ್ಪು ಪಾಡೋಡು ಐನ್ ಪೊಂಡದು ಲೋಟೆ ಪಾರ್ದು ಬರೋಡು ಸಕ್ಕರೆ ಬುಡ್ಚ ಎಂಕು ಶುಗರ್ ಇಜ್ಜಿ ಆವು ಆರ ಒಂದ್ ಜಿನ್ನರ ಬದಿಲ್ಲ ಆರು ಸಮ ಚೂರು ಪಂಡೀರ್ ಸಮ ಮನ್ಪರ ಎಸ್ ಓಕೆ ಒಂಜಿ ಪಾಟಿಗೆ ನೀರು ಪಾಡೋಡು ಸಕ್ಕರೆ ಒಂಚೂರು ಉಪ್ಪು ಲಿಂಬೆ ಪುಡಿ ರಸ ಪಾಡ್ದು ಐಕೆ ಏಲಕ್ಕಿ ಪೌಡ್ರ್ ಪಾಡ್ದು ಪರೋಡು ಇತ್ತುಂಡು ಲಿಂಬೆ ಪುಲಿನ ಸ್ವಲ್ಪ ತೆಕ್ಕೊಡು ಕಟ್ ಮಾಡ್ಕೊಡು ನೀರು ಪಾಡು ಉಪ್ಪು ಸಕ್ಕರೆ ಪಾಡ್ದು ಸರಿ ಕುಂಟುದು ಬೊಕ್ಕ ಜ್ಯೂಸ್ ಮಕ್ಕರು ಮೂಜಿ ಚಪಾತಿ ಇಪ್ಪುಂಡು ಆ ಮೂಜಿ ಚಪಾತಿಲ ಸಮ ಪಾಲ ಹಾಕೊಂಡು ಅರ್ಧ ಮನ್ಪು ಜೇರು ಪುಚ್ಚೆಗೆ ಪಾಡು ಜೇರು ನಾಯಿಗೆ ಪಾಡು ಜೇರು ಎಂಚ ಅರ್ವಂಡೇರ ಆನ್ಸರ್ ಆನ್ಸರ್ ಪನ್ಪ ಕೇಳನೆ ಆ ಆನ್ಸರ್ ಪನ್ನಿಕ್ಲೆ ಕೇಂಜಿದ ಒಂಜಿ ಇಲ್ಲಡ್ ಕಂಡನಿ ಬೊಕ ರಡ್ಡು ಪೊಡೆದಿ ಆ ಕಂಡನಿಗೆ ರಡ್ಡು ಪೊಡೆದಿ ಪುಂಡು ಮುಜ್ಜಾಂಡ ಮೂಜಿ ಚಪಾತಿ ಪುಂಡು ಸಮ ಪಾಲ ಪುಂಡು ಅಂಚ ಎಸ್ ಪ್ಲೀಸ್ ಬಲೆ ಈರೇ ಬಲೆ ನನ್ ಕಿಸಿರ್ತಿಲ್ಲ ಇರು ಪೋಯ್ ಎಸ್ ಅಂಕಲ್ ನಕಲ್ ಪ್ಲೀಸ್ ಬರೋಡು ಬಲೆ ಅರೆ ಒಂಜಿ ಗಿಫ್ಟ್ ಫೋಟೋ ತಿಪ್ಪಾಡು ಕ್ಲಾಪ್ಸ್ ಬರಡು ಕ್ಲಾಪ್ಸ್ ಕೊರ್ಲತ್ತಾ